guys, good morning. Welcome back to my YouTube channel. ಎಂಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಇಲ್ಲ. ಇನಿ ಬೊಕ್ಕೊಂಜಿ ಚಾಲೆಂಜ್ ಪತ್ತೊಂದು ಬೈದ ಅಣ್ಣ ನನ್ನ ಕೈಲಿ ಆಯ್ತಾ ಇಲ್ಲ. ಇಲ್ಲಿಗೊಂದು ಗಟ್ಟಿ ತೊಂದ್ರೆಗ್ಲ. ಅಯ್ಯೋ ಈ ನರ್ಕ ನೋಡಕ ಇದ್ಯಾವುದೋ ಹೊಸ ಪ್ರತಿಭೆ. ಆಂಡ್ ಆಂಡ್ ಒಂಜಿ ಯಾವ ಒಡೆತು ನಂದು ಬಕ್ಕೊಂಜಿ ಮಲ್ತೀನಿ. Hi guys, good morning. Welcome back to my YouTube channel. ಎಂಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯನೇ ಯಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ ನಮ್ಮ ಪೂರ ಸೌಖ್ಯ ಅಲ್ಲ. ಇನ್ನಿ ಪ್ರಿವಿಯಸ್ ಲಾಗ್ ಒಂದು ಚಾಲೆಂಜ್ ಪಾಡ್ದಿತ್ತೆ ಪೋಯಿ ವಾರಡ್. ಸೊ ಮಸ್ತ್ ಸಪೋರ್ಟ್ ಮಲ್ದಾರ ಅಂಚನಿ ಪಂದಿತ್ತಾರೆ ಬೇತೆ ಬೇತೆ ಲಾಗ್ಸ್ ಪೂರ ಮಲ್ಪ್ಲೆ ಚಾಲೆಂಜ್ ವಿಡಿಯೋ ಪೂರ ಮಲ್ಪುಲೆ ಬಂದು ಅಂಚದು ಏನ ಸಬ್ಸ್ಕ್ರೈಬರ್ ಅವರಿ ಐಡಿಯಾ ಕೊಡ್ತಾರೆ ಬಿಸ್ಕೆಟ್ಸ್ ಚಾಲೆಂಜ್ ಆದಂಡಲ್ಲ ಮಲ್ಪುಲೆ ಬಂದು ಅಂಚದ ಅರೆಗೋಸ್ಕರ ಈ ವಿಡಿಯೋನ ನಮ್ಮ ಡೆಡಿಕೇಟ್ ಮಲ್ತೊಂದಿಲ್ಲ. ಸೊ ಅಂಚನೆ ನೆಗ್ಲೆಗ್ಲ ಓಂಡ ವಿಡಿಯೋ ಬೋಡಿತ್ತಂಡ ಕಮೆಂಟ್ ಬಾಕ್ಸ್ ಪ್ಲೀಸ್ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವೀಕಡ್ದು ನಮ್ಮ ಮಲ್ತೊಂದು ಪೋಪ. ಸೊ ಇತ್ತ ಫಸ್ಟ್ ಬಿಸ್ಕೆಟ್ ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪುಗನಾ. ರೆಡಿ 1 2 3 ಸ್ಟಾರ್ಟ್. ಏನ ಬಾಳ ನಿಗಿರ್ತಾ ಇದೀಯಾ, ಸುಮ್ನೆ ಮನೆಗೆ ಹೋಗಿ ಹುಚ್ಚೋಯ್ದು ಮಲ್ಕ. ಇತ್ತೆ ಫಸ್ಟ್ ಚಾಲೆಂಜ್ ಏನ ಪಂಡ ಬಲೂ ಬಿಸ್ಕೆಟ್ ಉಂಡು ನೆಟ ಅಂಚನೆ ಬಲೂನ್ಲ ಉಂಡು. ಸೊ ಏನ ಚಾಲೆಂಜ್ ಪಂಡ ಈ ಬಲೂನ್ ಉಂಡತ ಈ ಬಲೂನು ಮಿತ್ತಿಂಚ ಮಲ್ಪೋಡು ಬಿಸ್ಕೆಟ್ ಆಹಾ ಇದು ಬಂದು ಕೇಳಲೆ ಸಲ ತಿಳ್ಕೊಂಡ್ ನೋಡು, ಒಳ್ಳೆ ಇರ್ಲಿ ತಿಳ್ಕೊಳ್ಳು. ಇಂಚ ಮಿತ್ತು ಬುಡ್ಪನ ಒಂದೇನು ಹಾಕೋ ಒಂದು ಇಪ್ಪೊಡು ಒಂದು ತಿರ್ತು ಬೋರ ಬಲ್ಲಿ ಗೊತ್ತಂಡ ಗಾಳಿ ಬತ್ತನ ಅವು ನಿಗಲ ತಪ್ಪು ದಾಲ ಅನ್ಪರ ಅಪ್ಜಿ ಅವು ಕಂಟ್ರೋಲ್ ಮಾಡ್ಕೊಡು. ಈತ ಕುಟ್ಟುಂಡ ಮಾತ್ರ ಈತೇ ಪೋಪುಂಡು ಅಡ್ದು ಜಾಸ್ತಿ ಕುಟ್ಟುಂಡ ವಾಡೆ ಮುಟ್ಟಲ್ಲ ಪೋಪುಂಡು ಈತೇ ಕುಟ್ಟೊಂದು ಬರುಡು ಅವನಿಗಲೆಗ್ ಬುಡ್ನ ಆತ ಕುಟ್ಟೊಂದು ನೆಟ್ ಈತ ಬಿಸ್ಕೆಟ್ ತೀತೆ ಅವೇನಿತ ಇಂಚ ಹರಡ ದಿಪ್ಪುಣತ ಬಿಸ್ಕೆಟ್ ಐಟವೇನು ಒಂದೇನು ಕುಟ್ಟೊಂದು ನೋಡು ಹತ್ತು ತಿನ್ರಿಗೆ ಹತ್ತು ಒಂಜಂಜ ಐತ ಮಿತ್ತ ದೀದು ಒಂದು ಪೋಡು ಮೂಲೇತ್ ಬಿಸ್ಕೆಟ್ ದೀತೆ ಆತ ಬಿಸ್ಕೆಟ್ ಮಿತ್ತ ದೀವು ಒಂದು ಪೋಡು ಏರ್ನ ಕಂಪ್ಲೀಟ್ ಆಪುಂಡು ಒಂಜಿ ವೇಳೆ ಏತ್ ನಿಮಿಷದಲ್ಲ ಬೇಗ ಆಪುಂಡು ಅಗಲ್ ವಿನ್ನರ್. ಬಿಸ್ಕೆಟ್ ಸಮಜ್ಜ ಈತು ಉಂತಾಳು ಅಥವಾ ಸಮಜ್ಜೆ ಸಮ ಉಂಡು ಎನ್ನ ಉಂತುದುಂಡತ ಓಕೆನಾ. ಇತ್ತು ಒಟ್ಟಿಗೆ ಬಿಸ್ಕೆಟ್ ಉಂಡು ಬಂಡ 4 5 ಆಜಿ 7 ಎಡಮ ಬಿಸ್ಕೆಟ್ ಉಂಡು. ಎಡಮ ಬಿಸ್ಕೆಟ್ ಅನ್ನು ಮಿತ್ತು ಉಂತಾಳು ಈಸಿ ಉಂಡು ದಾಲ ಬಂಗ ಹೆಚ್ಚು ಒಂದು ಕಪ್ಪು ಕೊಡ್ಚಿ ಬೊಕ್ಕ ಓಕೆನಾ. ಈತ ಬಿಸ್ಕೆಟ್ ಉಂಡು ನೆಟ್ಟೆ ಉಂತವನಣ್ಣ ನೆಟ್ಟೆ ಉಂತಾಲೆ ಓಕೆನಾ. ಸ್ಟಾರ್ಟ್ ಮಲ್ಪುಗ ಈತ ಏರು ಫಸ್ಟ್ ಗೇಮ್ ಸ್ಟಾರ್ಟ್ ಮಾಡಿ ಫಸ್ಟ್ ಏರಾ ತಿಂತಿ ಫಸ್ಟ್ ಅಪ್ಪು ಗೇಮ್ನ ಸ್ಟಾರ್ಟ್ ಮಂತೊಂದುಲ್ಲೇರ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್. ಆಗೈತೆ ಮಲ್ಪರ ಒಂಜೆ ಗೈಟ ಆತ ಜೋರು ಕುಟ್ಟೊಡ್ತಲೆ ಅಡೆ ಮುಟ್ಟ ಪೋಡು ಓನ್ಲಿ 4 ಬಿಸ್ಕೆಟ್ ಮಾತ್ರ ಅವರಿದ್ದೀನಿ ಬುರುಂಡ ಪೂರ ಬುರುಂಡು ಈಜಿ ರೀಗೇಮ್ ರೀಸ್ಟಾರ್ಟ್. ಅವೇನ್ ಗೊತ್ತಿದ್ ಅವರ ಮಿತ್ತಲ ಏನಾ ಊರ್ ಫೈಲ್ ಇತ್ತೆ ಗೇಮ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಮಾಮಿಗೊಬ್ಬರೆ ಇತ್ತೆ ಟೈಮಿಂಗ್ ಸ್ಟಾರ್ಟ್ ಮಲ್ತೊಂದು ರೆಡಿ 1 2 3 ಸ್ಟಾರ್ಟ್. ಒಂಜೆ ಕಾಯಿ ಓ ಕೈಟ್ ಮಲ್ಪರ ಅವೇ ಕೈ ಅಲ್ಗುಂತಾಲೆ ಅಲ್ಲಿ ಕುಟ್ಟೋದ್ನೆ ತಿರ್ತು ಬರುಣ ಔಟ್ ಇಜ್ಜಿ ಬುರ್ದಿಜ್ಜಿ ತಿರ್ತು ಬುರ್ದಿಜ್ಜಿ ತಿರ್ತು ಬುರ್ದಿಜ್ಜಿ ಔಟ್
ಬಿಸ್ಕೆಟ್ ಹಟ್ಟು ಮಲ್ಪಡ್ಸಿ ನೆಕ್ಸ್ಟ್ ಗೇಮ್ದಾಗಲಿ ಬೋರ್ಡು ಔಟ್ ಔಟ್ ಸೆಕೆಂಡ್ ಆಲ್ಸೋ ಮಾಮಿಲ ಔಟ್ ಆತೇರ ಮತ್ತೆ ನಮ್ಮ 2 ಜನ ಬಾಕಿ ಇಲ್ಲ ನಮ್ಮ ಇಂಚ ಗೊಬ್ಬ ತೂಕ ನೆಕ್ಸ್ಟ್ ಮತ್ತೆ ಭೂಮಿಕಾ ಟೈಮಿಂಗ್ ಸ್ಟಾರ್ಟ್ ಮಲ್ಪುವ ಅಯ್ಯ ಏರ್ನಲ್ಲ ಟೈಮಿಂಗ್ಸ್ ತೂತಿಜ ಆ ಟೈಮಿಂಗ್ಸ್ ಪೂರ ಪೋತುಂಡತ ರೆಡಿ 1 2 3 ಸ್ಟಾರ್ಟ್ ಅವು ಕುಟ್ರಜ್ಜಿ ಇರ್ ಕುಟ್ರಜ್ಜಿ ಹಾ ಅಮೀನಾ ಶುರು ರೆಡಿ ಸ್ಟಾರ್ಟ್ ಆ ಕೈಟೆ ದೀವೋಡು ಓ ಕೈಟ್ ಒಂದೇ ಕೈಟ್ ಕೊಟ್ಟೊಂದುಲ್ಲ ಅಂದ ಆ ಕೈಟೆ ದೀವೋಡು ಕುಟ್ಟಿನ ಕೈಟೆ ಅವು ಎಂಚಿನ ಮರಲ್ಲ ಅಂಚ ಯಾನ್ ಅಂಚ ಪಂತಿದ್ದು ಒಂದೇಟು ಬದುಂದಿಯರ ಬನ್ನ വീണവളു ಅಪ್ಪ ಅವಳಪ್ಪ ಒಂಜಿ ಕೈಟ್ ಕುಟ್ಟದು ಕೂಡ ಯಾನ್ ಅಂಚ ಪಂತಿಜ್ಜಿ ಒಂದೇ ಕೈಟ್ ಕೊಟ್ಟರಿಗೆ ಬನ್ನಿ ಅಯ್ಯಯ್ಯೋ ಬುಡ್ಬುಡಿಕೆ ಅವ್ನು ಇಟ್ನಲ್ಲಪ್ಪ ಬಗ್ನಿ ಗುಟ್ಟು ಒಂದೇ ಕೈಟ್ ಕೊಟ್ಟು ನಿಗಲಿಗೆ ಒಂದು ದಿವರ್ಚಿ ಬಂತ ನೀ ಕೈಡ್ ಈತ ಯಾನ್ ಬಿಸ್ಕೆಟ್ ಉಂತಾದೆ ಮೋಲ್ ವಿನ್ ಆತನು ಫಸ್ಟ್ ಅಂಚದಿ ಯಾನ್ ವಿನ್ನರ್ ಆತ ಈ ಗೇಮ್ ಇಡ ಒಂಜಿ ರಡ್ಡ್ ಮೂಜಿ ಏತದ ಬನ್ನ ಏನ ಏತ್ ಬಿಸ್ಕೆಟ್ ಒಂಜಿ ರಡ್ಡ್ ಮೂಜಿ 4 5 ಸೆಕೆಂಡ್ ಅಮ್ಮ ಆಯ್ನಿ ರಡ್ಡ್ ಮೂಜಾಣ ಉಂತದೇರು ಏರು ಒಂಜಿ ರಡ್ಡ್ ಮೂಜಿ 4 5 ಸೆಕೆಂಡ್ ಅಮ್ಮ ಥರ್ಡ್ ಯಾನ್ ಅದು ಕಮೋಲು ನೆಕ್ಸ್ಟ್ ನೆಕ್ಸ್ಟ್ ಗೇಮ್ ಹೋಗು ಆಯ್ತಾ ಹಾ ಇತ್ತೆ ನೆಕ್ಸ್ಟ್ ಗೇಮ್ ಬರ್ತದ ಬಿಸ್ಕೆಟನ್ನು ಬಾಯ್ದು ಲೈಕ್ ಪಾಟ್ರಿಗೆ ಹಣ್ಣೆಟ್ಟು ದಿ ಒಂದು ತೋಚ್ಪಾಲ್ಯ ಪೆಂಚಂದ್ ಒಂಜಿ ಬಿಸ್ಕೆಟನ್ನು ಬಾಯ್ದು ಲೈಗ್ ಕೈತ ಒಂದು ಸಹಾಯ ಇಜ್ಜಂದೇನೆ ಆ ಎಕ್ಸ್ಪ್ರೆಷನ್ ಹಿಡ್ದು ಪೂರ ತಿರ್ತಬಾರ್ದು ಬಾಯ್ದು ಲೈಗ್ ಸೀದ ಅವನು ಇತ್ತೆ ಫಸ್ಟ್ಗೆ ಮಾಮಿ ಅಂಚನೆ ಮೇರ್ಗೊಬ್ಬೊಂದುಲ್ಲೆ ರೈಡ್ ಬುಕ್ ಇಜ್ಜಿ ಫಸ್ಟ್ ಗುಂದ್ ಮಲ್ಪುಗ ಉಂದ್ ಮಲ್ತೆ ನೈಟ್ ಏರ್ ಬರ್ಪೆ ರಗಲ್ ಓಕೆನಾ ಇತ್ತೆ ನೆಟ್ ಏರ್ ಸೇಮ್ ಪಾಡ್ವೇರ ಅಗುಲು ಜೋಡಿ ಜೋಡಿ ಒಟ್ಟಿಗೆ ಅಂಡ ಸೇಮ್ ಅಂಡ್ ಮುಕುಲ್ 2 ಜನ ಯಾನ್ಲ ಭೂಮಿಕಾಲ ರೆಡಿಯಾ ನಿಖಿಲಿಗೆ 3 ಬಿಸ್ಕೆಟ್ ದಿತ್ತ ಓ ಬಿಸ್ಕೆಟ್ಲ ನಿಗಲ್ ಚೂಸ್ ಮಲ್ಪೊಲಿ ನಾ ಇಲ್ಲ ಕಾತೊಂದುಲ್ಲಿ ರೆಡಿ 1 2 3 ಸ್ಟಾರ್ಟ್ ಒಂದು ಜ್ಯೂಸ್ಗೆ ಮೋನ ಮಲ್ಪಡ್ಮ ಬುರುಂಡು ಕುಡೋರ ಬೇಗ ಈ ತೂನ್ ಕುಲ್ಲುಂಡ ಆಯ್ಜಿ ಏನ ರಡ್ ಅದ್ ಸೀರಿಯಸ್ ಆಗಿ ನೇಜಿ ಆಯ್ನೆ ಗಿಂದ್ವಿ ರಡ್ ಬಿಸ್ಕೆಟ್ ದಿ ಓಡಾಯ್ ರಡ್ ಬಿಸ್ಕೆಟ್ ದಿತ್ತೆ ಅವಾಪಜಿ ಡಿಸ್ಕ್ವಾಲಿಫೈ ಅಯ್ಯೋ ಎಂಚಿನ ಅಂಚ ಅತ್ತ ಮೆಲ್ಲ ಮೆಲ್ಲ ದಿಸ್ ಗೇಮ್ ವಿನ್ನರ್ ಈಸ್ ಅಪ್ಪು ಶೆಟ್ಟಿ ಅಪ್ಪು ಶೆಟ್ಟಿ ರೆಡಿಯಾ ಇತ್ತ ಗೌತಮಿ ಬುಕ್ಕ ಭೂಮಿಕ ಗೊಬ್ಬೊಂದುಲ್ಲೇರು ರೆಡಿ ಸ್ಟಾರ್ಟ್ ಗೋ
ನಾಳೆ ಭೂಮಿಕಾ ವಿನ್ನರ್ ನಾಳೆ ಜಿಗಿಬಿಟ್ಟು ಬರ್ತಿತ್ತು ನಾನು ತಿಳಿಕೆ ಹತ್ತನೆ ಜಿಗಿಬಿಟ್ಟು ಬರ್ತಿತ್ತು ನಿಂಗೆ ಕಾಲೇ ತಿಳಿಕೆ ಇತ್ತ ಭೂಮಿಕಾ ವಿನ್ ಆತಲು ಇತ್ತ ಯಾನ್ಲ ಭೂಮಿಕಾಲ ಜೋಣಮೂಳೆ ಏನೋ ಕಂದಲೆ ಏನೋ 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 ಏನ್ ಸ್ಮಾರ್ಟ್ ಆಗಿದೆ. ರೆಡಿ 1 2 3 ಸ್ಟಾರ್ಟ್. ಅಮ್ಮ ಸರ್ ಅನ್ ಪರವಲ್ಲಿ ಮೆಲ್ಲ ಅನ್ಪಡು. ಅಯ್ಯೋ ಅಂಚತ್ತಮ್ಮ ಮೆಲ್ಲ ಅಲ್ಪಡು ಏನ ಆತದಲ್ಲ ಬೋರು ನೀನೈತೆ ಇನ್ನು ಅಂಚತ್ ಮೆಲ್ಲ ಅಯ್ಯೋ ಅಕ್ಕನ ಊರು ತಿನ್ನೋಡು ಅಯ್ಯೋ ಬಿಸ್ಕಿಟ್ ಬರ್ತೀನಿ ಅಂಚತ್ತಮ್ಮ ಇಂಚ ಅರ್ಜೆಂಟ್ ತಲಗೊಂಡು ಧೈರ್ಯ ಅನ್ನೋದು ಬಹಳಷ್ಟು ಜನ ಡಿಕ್ಷನರಿಯಲ್ಲಿ ನೋಡಿದ್ರೆ ನನಗೆ ಅದು ಜೀನ್ಸ್ ಅಲ್ಲೇ ಬಂದಿದೆ ಸರ್. ಹೆಂಗಲ್ದು ತುಜ ಮಂಗೆ ಹೇಳ್ತೀನಿ ಮೆಲ್ಲ ಅನ್ಪಕ್ಕ ಸರಿ ಹೋಗ್ಲಿ ಕಟ್ಟುವಂಥದ್ದು. ಅಯ್ಯೋ ಅಯ್ಯೋ ಬಿಸ್ಕಿಟ್ ಬರ ಖಾಲಿ ಅದನ್ನು ಮಾಡ ಪಾಪರ್ ನನ್ನ ಮಕ್ಕಳ ನೀವೇ ಕಲಿಸ್ಬೇಕಪ್ಪ ಬುದ್ಧಿ. ನೋಡಪ್ಪು ಮೆಲ್ಲ ಮೆಲ್ಲ ಸಿಂಕಾರ ಮಾಡಿದ ಅವ್ರು ಟೆಕ್ನಿಕ್ ಗೊತ್ತಿಪ್ಪಡು ಅಂಚ ಒಟ್ರಾಶಿ ಗೊತ್ತಿತ್ತು ವಿನ್ ಆಯ್ತಾ ಯಾನ್ ವಿನ್ನ ಕಾಲೇನ್ ತೂ ತೆಲ್ಕೆ ಬತ್ತೀನಿ ಅಂಕ ಆತೆ ಚೂರುಂಡು ಬಿಸ್ಕಿಟ್ ಆಂಡ್ ಆಲ್ ಆಂಡ್ ಆಂಡ್ ಯಾವ ವೇಸ್ಟ್ ಮಾಡಿ ಆಂಡ್ ಆಲ್ ಆಂಡ್ ಯಾರು ಇನ್ನ ತಂಡಿ ಬರ್ತದ ಈಗ ಮಾಡ್ಕೊಂಡು ತೋರಿಸ್ಕೊಳ್ಳಿ ಮಂಡೇ ಇದು ಕರೆಕ್ಟ್ ಮಾಡ್ತಾರೆ. ಕಲೆಕ್ಟ್ ಮಲ್ಪಾರೆ ಪೆರ್ನುದುಲೈ ಪೂರಾ ಕಪ್ಪನು ಜೋಡ್ಸವನ್ ಪೋರಿಗೆ ಏರ್ ಫಸ್ಟ್ ಕಲೆಕ್ಟ್ ಮಲ್ಪೇರು ಹಕ್ಕಲ್ ವಿನ್ನರ್ಸ್ ಬೊಕ್ಕ ಒರಿಜಿನಲ್ 2 ಜನ ಹಕ್ಕಲ್ ಒಟ್ಟಿಗೆ ವಿನ್ನರ್ ತಗಲ್ ಒಟ್ಟು ಗೊಬ್ಬರ ಮಂಡ್ಯದ ದೀವ ನೋಡವಿನ ಒಂದು ವೇಳೆ ಮಂಡ್ಯದ ಬೂರುಂಡ ಪೆಜ್ಜದು ಕೂಡ ಅದು ಹೋಗ್ಬೋಡು ಅವ ರೆಡಿ 1 2 3 ಸ್ಟಾರ್ಟ್. ಅಯ್ಯೋ ವಿನ್ನರ್ ವಿನ್ನರ್ ಇಸ್ ದ ಭೂಮಿಕಾ ಅಲ್ಲ ವರಲ್ಲ ಬುರ್ದುಜಿ ಅಡೆ ಅಡೆ ಸೈತ ಅಮ್ಮ ಆತ್ರೆ ಓಲಲ್ಲ ಆತ್ರೆ ನಾನು ಅಮ್ಮ ಫಸ್ಟ್ ಆತ್ನಿ ಮೊಲ್ ಫಸ್ಟ್ ಟೈಮ್ ಅಮ್ಮ ಸೆಕೆಂಡ್ ಟೈಮ್ ಇದು ಅಂಚನಲ್ಲೇ ಇದು ಸೆಕೆಂಡ್ ವಿನ್ ಆಯ್ನ ಇಟ್ಟು ಭೂಮಿಕಾ ಆಯ್ತಾಳೆ ಬೋರ ಇಲ್ಲ ಅಂಚನೆ ಒಂದು ಗ್ಲಾಸ್ ಜಾಸ್ತಿ ಉಂಟಾ ಸ್ಟಾರ್ಟ್ ನೌ ಗೋ ಗೋ ಬೇಗ ಅಷ್ಟು ಹಿಡಿದು ಎಗಡ್ಲಾತೆ ಚೂರೈಟೇ ಸೋತೀನಿ ಇತ್ತಲಾತೆ ಚೂರೈಟೇ ಸೋತೀನಿ ಭೂಮಿಕಾ ವಿನ್ನ ಯಾವ ಮಾತ್ರ ಮ್ಯಾಟ್
ಜಸ್ಟ್ ನಿಗಲ್ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಆತಿ ಬಲೆ ಏನಿತ್ತ ಬನ್ನಿ ಈ ಉಲ್ಟಾ ಬಂತು ಬನ್ನಿ. ಸೊ ಗಾಯ್ಸ್ ಈ ವ್ಲಾಗ್ ನಮ್ಮ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಇಷ್ಟ ಆತಂದು ಬಂದು ಎನ್ನೊಂದುಲ್ಲ ನೆಕ್ಸ್ಟ್ ಓ ವಿಡಿಯೋ ಬೋರ್ಡು ಬಂದು ಕಮೆಂಟ್ ಮೂಲಕ ಎಂಕ್ಲಿಗೆ ಪನ್ಲೆ ಅಂಚಿತ್ನ ವಿಡಿಯೋ ನಮ್ಮ ಮಲ್ಪುವ. ಸೊ ಈ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸ್ಟ್ರೆಚ್ ಮತ್ತೆ ಶೋಣ ಹಾಲೇನಿ ಕಲ್ಲಿಗೆ ಉಪ್ಪಾದ್ರೆ ಗೊಪ್ಪಳು ಒಂದು ಗೊತ್ತಾ ಅಮ್ಮಗಿಲ್ಲಿ ಸೂಫ್ರಮ್ ಸೋತು